ಈರ್ ಪಂಡ್ರೆ ಬೋಡ್ಚಮ್ಮೆ ನಾನು ಪಡ್ಪಂಡು ಇತ್ತೆ ಅಡಿಗೆ ಅಲ್ಪ ನೀರು ಒರಿಯೆ ಅವ್ವ ಅತಿ ಯಾನೆ ಬೇಪಾದ ಬಾಡೋ ಚೆನ್ನಿಗಲೆಗ್ ಕುಂಟಾರ್ತುನ ಈರು ಒರಿಯೆ ಬೊಕ ಇಲ್ಲಡ ಬೇತೆ ಜನ ಏರುಂಡು ರಟ್ಟು ಮುತ್ತುಲು ಎಂಕುಲು ಅಂದಪ್ಪ ಎಂಕಲ್ನ ಚಾಕ್ರಿ ಈರು ಮಲ್ತೊಂದುಲ್ಲ ಮುತ್ತು ಪನ್ಪುಣ ಬರ್ಚು ವಾಣ ಮನೆತ ಮುತ್ತು ಕೆಕ್ಕಲ್ ಕಟ್ಟೋಣ ರಾತ್ರಿ ರಟ್ಟು ಜೋಕುಲು ಈರು ಪುಣ್ಯ ಮಲ್ತುಪ್ಪುಡು ರಟ್ಟು ಜೋಕುಲು ಏನು ಅಂದಪ್ಪ ಅಂಚೆ ತುಪ್ಪುನಾಗ ಅಮ್ಮೇರೆ ನಮ್ಮ ರಟ್ಟು ಜನ ಒಂಜಿ ತೀರ್ಮಾನ ಬರ್ಪುಂಡು ಇಂಚಂದು ಇತ್ತೆ ಇಲ್ಲ ಕೊಂಜಿ ಪೊಣ್ಣು ಪೊಂಜೆ ಬುಡ್ಚಾ ಅಲ್ಲೇ ಯಾನೇ ಬಾಣೋಡು ಬಾಣೋಡು ಇತ್ತೀನಿ ಬೊಕ ಈ ಬ್ರಾಯ್ಡ್ ಕೆಟ್ಟೆ ಆಪುಜಿ ಜೋಕುಲು ಮಾತ್ರ ಮದ್ಮೇಲೆ ಬ್ರಾಯ್ಡ್ ಬಸ್ ಬೊಕ ನಂಗೆ ಮನೆ ಅಕಲೆಕಲ ಮಂಡಿ ತುಡುಗುಲೆ ಏರ್ ಮಂಡಿ ಅಣ್ಣ ಜೋಕುಲು ಉಸಾರ ಚೇರಿಂದು ಯಾನ್ ಮಂಡ ಬೊಡಿತಿ ಸೈತಿನ ಪಾಠ ವರ್ಷ ಒಂಜಿ ಅಣ್ಣ ಮದ್ಮೆ ಅವಳು ಇತ್ತೆ ಅದು ಜೋಕುಲೆ ಮೀಸೆ ಗುಲೇತಿನಿ ಅಕುಲಾದ ಬಣ್ಣದೇ వచ్చೋಡು ಅಲ್ಲ ಎಟ್ಟೆ ವಿಷಯ ಅವು ಎಟ್ಟೆ ವಿಷಯ ಯಾಂತೆ ಪೊಣ್ಣು ತಗೊಂಡು ಉಳ್ಳೆ ಆಯ್ನಾತ ಬೇಕ ಕಣಪೆ ಇಕ್ಲೆ ಕೊಂಚ ಲೆಪ್ಪರೆ ಅಪ್ಪೆ ಎಂದು ಗೋಡತ್ತ ಮಗ ಕಣಪೆ ಕಣಪೆ ಅವ ಯಾನ್ ಏಕಾಡೆ ಅಣ್ಣ ಅಣ್ಣಗೆ ಸರಿ ಇಚ್ಚಿದೆ ನೀನು ಇಡೇಲೆ ಒಡೆ ಪೊಣ್ಣು ನಾಟ ಬಿದಾಡ್ತೀನಿ ಈ ಮೀಸೆನ್ ಬತ್ತೊಂದು ಇಲ್ಲ ಅಲ್ಲಿ ಬಾರ ಮೀಸೆನೆ ಹೆಂಗೆ ಒಂಜಿ ಚಿಕ್ಕಂದ ಒಣ್ಣನ ಅಮ್ಮಗದ ಅದು ಹೀರೇಗ ಕೊರ್ಪುಂಡು ಒಂಜಿ ಪರಿಸ್ಥಿತಿ ಬರ್ಪುಂಡ ಸಯ್ಯ ಮಾರೆ ಬೊಕೈತೆ ಈ ಪೊಣ್ಣು ಕಣಕ ಪೊಣ್ಣು ಕಣಕ ಅವಳ ಕುಜಾಲ ನಡುಟು ಕುಜಲಿ ಕೂಡ ಬೊಕ ಪೊಣ್ಣು ಏರಕ್ಕೆ ಬೇಕಣ್ಣ ಯಾನ್ ಏರೇಗೆ ತಾನೇ ಕತೆ ಅಂತ ಪಂಡೇನೈತೆ ಇಚ್ಚತ್ತ ಅವಂತಿಜ ಇಲ್ಲದವಲ್ಲ ಈಗ ಒಂಜಿ ಪೊಣ್ಣು ಪೊಂಜಿ ಹೋಗ್ಬೋದು ಇಲ್ಲಿ ಒಂಜಿ ಪೊಣ್ಣು ಪೊಂಜಿ ಇತ್ತನೇ ಒಂಜಿ ಇಲ್ಲಿಗೆ ಲಕ್ಷಣ ಅಂಜಾದುಪ್ಪನಾಗ ಈರ್ನ ಬಂಗವನ್ನು ತೆರೀತೆ ಕದಲತ್ತೆ ಅಂದ ಜಾಣಿ ಅಂಡ ಬೇಲೆ ಕೊಂಜಿ ನೆಲ వచ్చారు మా కొంచెం పుంజి ಹೋಗ್ಬೋದು ಕನಕ వెళ్తాను ఈ కష్టದ మీద పోతారు ನೆಲ వచ్చాడు ಒಂಜಿ ದಿನ ದಿನೋಲ ನೆಲ వచ్చిన కొంచెం ಹೋಗು ಅಂಚಿನ ಪಣ್ಣಂಗೆ ಅರ್ಥ ಆಯ್ತು ಕದಲತ್ತೆ ಎನ್ನಾಂಡಲ ಮಲ್ಲೆತ್ತೆ ಅಣ್ಣಗೆ ಅಣ್ಣ ಕೊಂಜಿ ಮದ್ಮೆ ಮಲ್ಪುಗಣ ಅಂದ ಒಂಜಿ ಮದ್ಮೆ ಮಲ್ತದ ಗುಂಡ ಈರೇಗ್ಲ ಜವಾಬ್ದಾರಿ ಕರಿಯುಂಡು ನಾನು ಒಂಜಿ ಎರಡು ಮೂಜಿ ವರ್ಷ ಕರಿ ನೆಡ್ದಕ್ಕ ಎಂಗ್ಲಿಗೆ ಜೋಗ್ಲಿಗೆ ಅಮ್ಮೇರಿಚ್ಚಿಂದ ಆಪುಂಡು ಐದು ಇತ್ತೇನೆ ಒಂಜಿ ಮದ್ಮೆ ಮಲ್ತದ ಗುಂಡ